ಫಾರ್ ದಿ ಫಸ್ಟ್ ಟೈಮ್ ನಾನು ಬೂತ್ ಬಂಗುಡೆ ಕಟ್ ಮಂತೊಂದುಲ್ಲೆ ಬಂಗುಡೆ ಬೊಕ ಬೂತಾಯಿ ಮತ್ತು ಕಟ್ ಮಂತೊಂದುಲ್ಲೆ ಮೀನು ಫಸ್ಟ್ ಟೈಮ್ ಹೆಂಗೆ ಕಟ್ ಮಂತನು ಹೆಂಗೆ ಗೊತ್ತಿಜ್ಜಿ ಎಂಚ ಉಪ್ಪುಂಡು ಯಾನ್ ಎಂಚ ಕಟ್ ಮಂತ ನಮ್ಮ ಇತ್ತೆ ಬೀಸಿ ರೋಡಿಗೆ ಬೈದ ನಿಕುಲ್ ತೂವೊಲಿ ಅವಳ ಏನು ಯಾನ್ ನಮ್ಮಲ್ಲ ಇಲ್ಲ ತೂಲೆ ಸೊ ಕೈಕಮ್ಮಕ್ಕದಾಯ ಹೋಗ್ಕೊಂಡು ಬಂದ ನಾವು ಮೀನು ತೆಗೆ ಟೇಸ್ಟಿ ಮೀನು ಬಲೆ ಒಟ್ಟಿಗೆ ಪೋಕ ನಂಗ್ ಫೈನಲಿ ನಾವೀಗ ನಮ್ಮ ಇತ್ತೆ ಇದೇ ಬೈದ ಮೀನದ ಅಂಗಡಿಗೆ ಬೈದ ಬೆತ್ತೊಂದೊಂದುಲ್ಲೇರಮ್ಮ ಮೀನನ್ನು ನಮ್ಮ ಮೀನು ಡಿಜ್ಜ ಸೊ ನಮ್ಮ ಪಿರಾವ್ ಬಾಕಿ ಪಿರಾವ್ ಕುಲ್ಲು ನಾನು ಇದ್ದೆ ಇದೆಂದು ಕೈಕಮ್ಮ ಇತ್ತೆ ಮಧ್ಯಾಹ್ನದ ಕೊಟ್ಟು ಸೊ ನಮ್ಮ ಇತ್ತೆ ಬೈದ ಮೀನು ಕಣದ ಫ್ರೆಶ್ ಮೀನು ಎಂಚ ಮಂತೀನಿ ಕಲ್ಲು ಕೊಟ್ಟೆ ನಿಮ್ಮ ಮಾತೆಲ್ಲ ಗೊತ್ತುಂಟು ಅಂದರೆ ನಮ್ಮ ಸ್ಟೈಲ್ನ ಮೀನಿಗಳು ಒಲ್ಪರ ತಿನ್ನುಪ್ಪಾಯ ತೂಕ ಸಾದ ಮತ್ತು ಬೆತ್ತೊಂದು ಸಣ್ಣ ತೂಕ ಜೋರು ಬಸ್ಸಾಗ ಮೇರೆ ಏನಂದ್ರೆ ತೊಂದು ಬೈದರಕ್ಕ ದಾದ ಮನ್ಕೊಡು ಮೇರೆ ಏನು ಪನ್ಲೆ ಬೇರ್ನ ಜೋಕುಲ್ಲ ಪೋಪುಜೇರಿ ಯಾನ್ ಮೆರ್ನ ಒಟ್ಟಿಗೆ ಪೋಪು ಓಡೆ ಪೋಂಡಲ್ಲ ಮೆರ್ನ ಮಿತ್ತೆಂಗೆ ಕಾತು ಮೋಕೆ ಆ್ಯಂಡ್ ಎನ್ನಮ್ಮದು ಎನ್ನಾತು ಮೋಕೆ ಇಚ್ಚಿತ್ತ ಹರ್ಟ್ ಆಪ್ ಕಣ್ಣು ಮಲೆ ಒಂದು ಇಲ್ಲ ಉಂಡೆಗ್ಗು ಸೀರಾ ಇರೆಗೆ ಎನ್ನಾತು ಮೋಕೆ ಇಚ್ಚಿ ಪನ್ಯಾನೆ ಬೇರೆಗ ಇರೆಗೆ ಎನ್ನಾತು ಮೋಕೆ ಇಚ್ಚಿ ಉಂಟು ಎಂಕಿಂದ ಮೀ ತಾತು ಮೋಕೆ ಉಂಟು ಇರೆಗೆ ಎನ್ನಾತು ಮೋಕೆ ಇಚ್ಚಿ ಪನ್ನಿ ಒಪ್ಪ ಅಂದ ಇತ್ತ ನಮ್ಮ ಬೇಗ ಇಲ್ಲಗ ಪೋಕ ಇಲ್ಲಗ ಪೋದು ಕಜಿಪು ಮನ್ಪು ಕಾತೂಕ ಎಂಚಾತನ್ ಪಂದ್ ಮೇರೆಗ್ ಮೀನ್ ಮನ್ಪೆರೆ ಗೊತ್ತು ನಾನು ನನಂಜ ಆಂಟಿ ಕಾಲ್ ಮಂತದ ಕೇನ್ ಗೊತ್ತಿತ್ತಲ್ಲ ಮೇರೆ ನನಂಜಿಗೆ ಏನೊಂದುಲ್ಲೆ ದಯಪಂಡ ಅರ್ನ ರೆಸಿಪಿ ಮಸ್ತ್ ಎಡ್ಡೆ ಹಾಕೊಂಡ್ಗೆ ಸೊ ಫುಲ್ ಅವಳ ಒಂದು ನೆಟ್ ಬರೆಯೋ ಒಂದುಲ್ಲೇರು ಫಾರ್ ದಿ ಫಸ್ಟ್ ಟೈಮ್ ನಾನು ಬಂಗುಡೆ ಕಟ್ ಮಂತೊಂದುಲ್ಲೆ ಬಂಗುಡೆ ಬೊಕ ಬೂತಾಯಿ ಮತ್ತು ಕಟ್ ಮಂತೊಂದುಲ್ಲೆ ಮೀನು ಫಸ್ಟ್ ಟೈಮ್ ಹೆಂಗೆ ಕಟ್ ಮಂತನು ಹೆಂಗೆ ಗೊತ್ತಿಜ್ಜಿ ಎಂಚ ಉಪ್ಪುಂಡು ಯಾನ್ ಎಂಚ ಕಟ್ ಮಂತ ಅಂತ ಗೊತ್ತುಜ್ಜಿ ಬೊಕ ಮಂಡೆ ಇಂಚ ಫುಲ್ ಇಂಚಿ ಮಿತ್ತಡು ಮಿತ್ತಡು ಬರಡು ಇಂಚ ಕಣ್ಣು ಬರ್ಚದೆ ಕಣ್ಣು ಅಂಚ ಕಟ್ಟಂತ ಮೆಲ್ಲ ಗೈಸ್ ತುಲೆ ಸರಿ ಕಟ್ಟನ್ ಪ್ರಿಯಾ ಆಂಡ್ ಕಟ್ ಮಂತೆ ಫೈನಲಿ ಕಟ್ ಮಂತೆ ನನ್ನ ಆಯ್ತಂದು ದೆಪ್ಪುಡು ದುವಾ ಕರ್ಲೆ ಮತ ದುವಾ ದುಂಡು ತೆತ್ತಿಪ್ಪಡು ನೆಕ್ ಬಾಡು ತೆತ್ತಿಪ್ಪಡು ನೆಕ್ ಬಾಡು ತೆತ್ತಿಪ್ಪುಡಾಂಡು ಅಬ್ಬ ಕ್ಯಾನ್ಸರಿ ಮನ್ಪೆ ಬಿಡು ಫೈನಲಿ ಆಂಡ್ ಇಂಚನೆ ನಾನು ನೆಕ್ಸ್ಟ್ ಎಲ್ಲ ಮಂತ್ ಒಂದು ಉಪ್ಪೆ ಗಾಯ್ಸ್ ಸ್ಟೇ ಟ್ಯೂನ್ ಆತನ ಇತನಿಗೆ ಇರುವ ಉದ್ದ ಮುಂಚಿ ದಪ್ಪಣ್ಣ ಖಾರ ಎರೆಗೋಸ್ಕರ ಉದ್ದ ಮುಂಚಿ ದೀತೀನಿ ಬೊಕ್ಕ ರಡ್ಡು ಟೊಮೆಟೊ ಬೊಕ್ಕ ರಡ್ಡು ನೀರುಳ್ಳಿ ಎಂಕುಲು ಒಂಜಿ ಇರುವ ಮುಂಚಿ ಪಾಡ್ದ ನಿಕ್ಲು ಬೋಡಂಡ ಒಂಜಿ ರಡ್ಡು ಕಮ್ಮಿ ಇಲ್ಲ ಮನ್ಪೊಲಿ ದಾಯಪಂಡ ಒಂತೆ ಖಾರ ಅವಡು ఒక ಟೊಮೆಟೊ ರಡ್ಡು ಒಂಜಿ ರಡ್ಡು ಮೂಜಿ ಬಗೆಟ್ ಇತ್ತಂಜಿ ಬೂತಾಯ್ದ ಕಜಿಪು ಮುಂಚಿಗೆ ನೀರು ಪಾಡ್ದರು ನೀರು ಪಾಡ್ದು ಬೇರೆ ಇತ್ತೆ ರಡ್ಡು ಟೊಮೆಟೊ ಪಾಡ್ರೆ ಮುಟ್ಟ ಪಾಡೋಡು ಪಂಡ ಟೊಮೆಟೊಗ್ ರೇಟ್ ಹೆಚ್ಚತ ಅಂಚ ರಡ್ಡು ಪಾಡಿನಡು ಒಂಜರ ಪಾಡಿ ಅರ್ಧದಿ ಎಲ್ಲೆಗಂತ ಸಿಕ್ಕ್ಯಾರ ಚೂರು ಬೇಯಡು ಮುಂಚಿಲ ಟೊಮೆಟೊ ಎಲ್ಲ ಬೇಯದೈತೆ
ನೆಕ್ ಒಂಚೂರು ಎಣ್ಣೆ ಪಾಡ್ದು ನೀರುಳ್ಳಿ ಫ್ರೈ ಮಾಡ್ಬೇಕು. ಚಮಚನ ರೆಡ್ ನೀರುಳ್ಳಿ ಐತೆಂದು ವಾಂಡ್ ಒಂದು 10 ನಿಮಿಷ ಮುಟ್ಟನ ಮಂಚೆನೆ ಓಡು ಇತ್ತಾಂಡು ಒಂದು ಇತ್ತ ನಮ್ಮ ಚೌಲಿ ಆಯ್ದೀಕ ಇಂಚೆ ಸೈಡ್ ಒಂದು ಮಂತ್ ಒಂದು ಲೇರು ಕಲರ್ ಒಂದು ಪಂಡು ಬ್ರೌನ್ ಅವಡ್ಗೆ ಕಂದು ಕಲರ್ ಆಯ್ಬೊಕ್ಕ ಕೆಂಪು ಅವಡಂತೆ ಕೆಂಪಾವಡು ಕೆಂಪಾಯ್ಬೊಕ್ಕ ದೆಪ್ಪೇರು ಇದೊಂದು ಯಾವ ಕೆಂಪು ಮತ್ತು ಒಂಚೂರು ಕಾಡ ಯಾವ ಇದು ಯಾವ ದೆಪ್ಪುಗ ನಿಕ್ಕು ಪಾಡ್ಗ ಬಸಿ ಕಡೆನಾಗ ನೆಕ್ ಪಾಡ್ಗ ನೆಕ್ ಪಾಡ್ದು ಕಡೆಕ ಒಂಚೂರು ಮಂಜಲ್ ಪುಡಿ ಪಾಡೋಡು ನೆಕ್ ಪಾಡ್ದು ಕಡೆಕ ಆತೆ ಬಗೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಅವು ಎನ್ನ ಫ್ರೆಂಡ್ ವಸಂತಕ್ಕ ಬನ್ನಿ ಇಂಚನೇಟು ತೂಕ ಎಂಚಾಪುನ ತೂಕ ಒಂಜಿ 3/4 ಚಮಚ ಮಂಜಲ್ ಪಾಡು ದಪಂಡ ಸ್ಮೆಲ್ ಪೋಡುಂದು ನಮ್ಮ ಪಾಡ್ನು ಅರಿಶಿನ ಪಾಡ್ನು ರೆಡಿ ಆತಂಡು ಸಣ್ಣ ಅವ್ರಿಗೆ ಫಸ್ಟ್ ಟೈಮ್ ನಾನು ಭೂತಾಯ್ದ ಕಜಿಪು ಮಲ್ಪುನು ಸೋ ಮಚ್ ಎಕ್ಸೈಟೆಡ್ ಮಾ ನೆಸಲ್ ತಪ್ಪು ತುಲೆ ನಿಕಲ್ ತೂಲಿ ಒಂಜಿ ಏದೆ ಪೋಡಮ್ಮ ಒಂಜಿ ಗೆಲ್ದೆ ತುಲೆ ಇತ್ತು ಗೆಲ್ದೆಪ್ಪುಗ ಕಾಡು ಬೊಕ್ಕ ಎಕಡ್ದು ಒಂಚೂರು ಎಣ್ಣೆ ಇತ್ತಂಡದ ಅವೇನೆ ಪಾಡೋಲಿ ಎಕಡ್ ನೀರುಳ್ಳಿದ ಒರಿನೆಣ್ಣೆ ಅವು ಹಾಳು ಮಾಡ್ಕೊಂಡಾಯಿ ಸ್ವಲ್ಪ ಪಾಡ್ಗ ಗೆಲ್ಲು ಕಾಯಿ ಕಡೆ ನಾರಿಕೊಂಡು ಪಾಡ್ಗ ಕಲ್ಲುಬೆಟ್ಟಗೆ ಪಾಡ್ಗ ಸ್ವಲ್ಪ ದಪ್ಪ ಎಂಚಿನ ಸುಕ್ಕ ಅನ್ಪುನ ಮೀಂದ ಸುಕ್ಕ ಅತ್ತೆ ಮೀನಿನ ಸುಕ್ಕ ಇರಲ್ಲ ಮನ್ಪೇರ ಆಯ್ಕೆ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕಷ್ಟು ಉಪ್ಪು ಕೇಳಿ ಮೀನಿಂದ ಸುಕ್ಕತ್ತು ಮೀಂದ ಸುಕ್ಕತ್ತು ಗಸಿ ಮಸಾಲ ಫ್ರೈ ತೆತ್ತಿನ ಮಾಡು ತೂನಗನೆ ಆಸೆ ಆಪುಂಡು ಅಪ್ಪಣ್ಣ ಟೇಸ್ಟ್ ಎಂಚಪ್ಪು ಇಂಚ ಮದ ಪಾಡೊಂದುಲ್ಲೇರು ತೂನಗನೆ ಒಂಜಿ ಆಸೆ ಆಪುಂಡು ಒಂಜಿ ನೆಕ್ಸ್ಟ್ ಲೆವೆಲ್ ಮಿತ್ತು ಪಾಡೋಡು ಇಂಚ ವಡೆಗೆ ಮೆಲ್ಲದಿ ಓಡು ಗ್ಯಾಸ್ ನನ್ನ ಮೆಲ್ಲದಿದು ಲೋ ಫ್ಲೇಮ್ ಹಿಡ್ದು ಇದು ನೆಕ್ಕಿತೆ ಮುಚ್ಚುನತೆ ನನ್ನ ಡಕ್ಕನ ಹಾಕಿ ಮುಚ್ಚೋಡು 8 ಮಿನಿಟ್ಸ್ ಬಿಡೋಡು 2 ನಿಮಿಷ ಏನಕ್ಕೆ ತೂಕ ಮೆಲ್ಲದಿ ಓಡು ಗ್ಯಾಸ್ ಲೋ ಫ್ಲೇಮ್ ಹಿಡ್ದು ಓಡು 2 ನಿಮಿಷ ಬಿಡ್ತು ತೂಕ ಇಂಚಾತ ನಿತ್ತೆ ಫೈನಲ್ ಆಂಡ್ ನಕ್ಕ ಈ ಕಡೆ ನೀರುಳ್ಳಿ ಒಂತೆ ಐಕ್ ಪಾಡ್ದನ್ನತೆ ಕಡೆನಾಗ ಈ ಒಂತೆ ನೀರುಳ್ಳಿನ ನೆಕ್ ಪಾಡ್ದು ಬಿಡಿ 2 ಆಂಡ್ ರೆಡಿ ನಾನು ಗ್ಯಾಸ್ ತೆಕ್ಕಾಲೆ ಫೈನಲಿ ರುಚಿಕರ ಆತಿನ ಮೀನ್ ಮಸಾಲ ರೆಡಿ ಆತಂಡು ಟೇಸ್ಟ್ ಒಂಜಿ ತೂಪನ ಬಾಕಿ ಖಾಲಿ ಮೂಜಿ ಬಗೆಟ್ ಮಂತೀನಿ ನಮ್ಮ ಮೀನ್ ಮಸಾಲ ನಿಕುಲ್ಲ ಇಲ್ಲಡು ಟ್ರೈ ಮನ್ಪ್ಲೆ ಸ್ಮೆಲ್ಲ ಮಸ್ತ್ ಎಡ್ಡೆ ಉಂಡು ನಿಕುಲ್ಲ ಇಲ್ಲ ಟ್ರೈ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅಂಟಿಲ್ ಬಾಯ್ ಬಾಯ್